ನಾಯಿ ಕಾಣೋ ಒಂಜಿ. ಗುಡ್ ಮಾರ್ನಿಂಗ್, ನಮಸ್ಕಾರ ಮಾತೆರೆಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟೀಸ್ ಥಿಂಗ್ ಪೀಸ್. ಇಂಚೆನೆ ಒಂಜಿ ಲೈವ್ ಮಲ್ತೊಂದುಲ್ಲೇನು ನೆಟ್ಟೆ ಅಮ್ಮ ಮೀನು ಚತ್ತೊಂದುಲ್ಲೇರು. ಸ್ಪೆಷಲ್ ನಮ್ಮ ಇಲ್ಲಾಡು ಬಿನ್ನೇರುಲ್ಲೇರು ಯಾರಿಗೋಸ್ಕರ. ಏನು ಅಣ್ಣ ಬೈದೇರು ಬಾಂಬೆ ಹಿಡ್ದು ಯಾರು ಮೊನ್ನೆ ಅಯ್ಯಪ್ಪನ ಪೂಜೆ ಇತ್ತನ ಮೂಲು ನಮ್ಮ ಊರ್ದ ಅಣ್ಣ ಊರ್ದತ್ತು ಬೆತ್ತ ಬೆತ್ತ ಉಂಡತೆ ಅಮ್ಮ ಅಯ್ಯಪ್ಪ ಪೂಜೆ ಬಣ್ಣ ಮೀನು ನೆಟ್ಟೆ ಒಂಜಿ ಮೀನು ಹಾಪುಂಡು ಮಸ್ತ್ ಓಡ್ಸೋಡು ನಿಂಚಿ ಐಕಂದಾರು ಬೈದೇರು. ಅಮ್ಮನಗಳು ಪೋದಿತ್ತೇರು ಯಾನ್ ಲಾಬುಲು ಇಲ್ಲಾಡಿತ್ತ ಐತ ಲೈವ್ ಟಿವಿಡ್ ಬರೋ ಆಯ್ತ ಅಂಚದೇಂಕಳು ಇಲ್ಲಾಡೆಕುಲು ಅಂತ ಬೊಕಾಯಿ ಮಸ್ತ್ ಅಬ್ಬತ್ತಾರಲ್ಲ ಪೋಪೆ ತಲೆ ಮೂಲ ಅಮ್ಮ ಮೀನು ಅಂತಂದಿಲ್ಲ ಎಟ್ಟಿ ಬೊಕ್ಕ ಕೂಡ ಒಂಚೇನ ಉಂಡು ಮೂಲ ಏನೇ ಮೀನು ಪುಡ್ಡೆ ಇದೆ ಕಲ್ಲೂರು ಒಂದು ಕಲ್ಲೂರು ಪುಡ್ಡೆ ಅಂತ ನಾನು ಫ್ರೈ ಮಲ್ಪೊಲಿ ಲಾಯ್ಕ್ ಆಗೋಣ. ಬಾಬುಲೇ ಬುಲ್ತೊಂದುಲ್ಲೆ ಆನೆ ಜೆಪ್ಪುನ ಟೈಮ್ ಆಡ ಜೆತ್ತೊಂದಿಜ್ಜೆ ಮಾತ್ರ ಕೆಲವು ದಿನ ಆಡತ್ತೆ ಲೈವ್ಲ ಬೈದು ಜಾನ್ ತುಕ ಇನ್ನಿದಾದ ರೆಸಿಪಿ ಮಿನಿ ಮಲ್ಪರೆ ಹಾಪೊಂಡು ವ್ಲಾಗ್ಲು ಉಂಡೆ ನಾ ವ್ಲಾಗ್ ಎಡಿಟ್ ಮಲ್ಪರೆ ಇಂಕ್ ಉದಾಸೀನ ಹಾಪೊಂಡು ಲೈವ್ ಆಂಡ ಇಂಟ್ರೆಸ್ಟ್ ಹಾಪುಂಡು ಅದಾದ ನೀವು ಅಪ್ಲೋಡ್ ಮಲ್ಪಿ ವ್ಲಾಗ್ ಆಂಡ ಮಸ್ತ್ ಈಗ ವಾಯ್ಸ್ ಓವರ್ ಕೊರ್ರೆಂಡು ಎಡಿಟ್ ಮಲ್ಪೊಡು ಥಂಬ್ನೇಲ್ ಪೂರ ಅನ್ಬೋಡು ಮಸ್ತ್ ಟೈಮ್ ಉಂಡೈಟ್ ಬಾಬು ಇಲ್ಲೇತ ಇಂಕ್ ಫುಲ್ ಟೈಮ್ ಐಟ್ ಕುಲ್ಲರೆ ಬಿಡ್ಪುಜೆ ಇಂಕ ಐಟ್ ಎಡಿಟ್ ಮಲ್ಪರೆ ಕುಳ್ಳ ಪೂರ ಮಲ್ತಿನ ಮುಟ್ಟ ಐಟೆ ಕುಲ್ಲೋಡು ಹಾಪುಂಡು ಒಂಜಿ ಗಂಟೆ ಅಂಡಲ್ಲಿ ತಾಗುಣು ಇಂಕ್ ಒಂಜಿ ವ್ಲಾಗ್ನ ಅಪ್ಲೋಡ್ ಮಲ್ಪಡಂಡ 1-2 ಗಂಟೆ ತಾಗುಣೆ ವಾಯ್ಸ್ ಓವರ್ ಬರೆತನ ಮಸ್ತ್ ಲೇಟ್ ಹಾಪುಂಡು ಬೊಕ್ಕಲ ಮರಣೆ ಅಂತ ಚಪಾತಿ ಇರ್ತೈತೆ ನೆಟ್ಟೆ ಲತ್ತಂಡೆ ಫ್ರೆಶ್ ಲತ್ತಂಡೆ ಪಪ್ಪ ಪಣ ಆಯ್ತಾರ ನಂಗೆ ಎಪ್ಪೋಡು ನನ್ನ ಯಾವ ಪಣ ಆಯ್ತಾರ ಈಜನಲ್ಲ ಒಂದು ಗಿಡಲೈತೆ ನುಂಗುಂಡು ನನ್ನ ಯಾಪಣ್ಣ ಬೊಕ್ಕದಲ್ಲ ಏನೆಲ್ಲ ಬತ್ತು 100 ಕುಂಡಲ ಗೊತ್ತಾಪಜಿ ಹುಚ್ಚು ಗಿಚ್ಚು ಪೂರ ಕಾಡು ಕಾಡ್ತಿರತ್ತೆ ಪೂರ ನಮ್ಮ ಜಾಲಿಗೆ ಬರ್ಕೊಂಡು ಅಂಚಾದು ಒಂದೇನು ನನ್ನ ಗೆಪ್ಪರಂಡು ಲತ್ತಂಡೆದ ಆಂಡ್ ಕೈಪ್ ಮಲ್ಪುನ ಅದು ಮಲ್ತ ಸಾಕಾಣು ಅತ್ತೆ ಅಮ್ಮ ನನ್ನ ಒಂದೇನು ಎತ್ತನೆಡ್ಡೆ ಒಂದು ಬಿತ್ತು ಓಲು ಪಿರೋದ ಸೈಡ್ ಅತ್ತೆ ಹಾಂ ಪಿರೋದ ಸೈಡ್ಲ ತೋಟ ಉಂಡತೆ ಅಮ್ಮ ಪ್ಲಾಸ್ಟಿಕ್ದ ಒಂದಿಟ್ಟು ನಡೆದಿತ್ತೇರು ಐಡ್ ಕೆಲವು ಬಗೆತ ಆತ ನಾನು ಅಂಚೆಡೆ ಇಂಕ್ ನೆಟ್ವರ್ಕ್ದ ಪ್ರಾಬ್ಲಮ್ ಆಪುಣ ಅಂಚ ಪೋರೆ ಪೊಡಿಗೆ ಆಪುಣ ಇಂಕ ಅಂಚ ಸೈಡ್ ಕಟ್ ಆಪುಣ ಎನ್ನ ವೀಡಿಯೋ ಮೂಲಂಡ ಹಾಲಿಡ್ ಉಂಡು ವೈಫೈ ಅಂಚದು ಕರೆಕ್ಟ್ ಪತ್ತೋಣು ಇದೇ ಇಂಕ ಜಾಗ ತಿರ್ಗರೆ ಆಪಿನ್ ನೆಟ್ ದೂರಪ್ಪ ಇದೇ ಪೂರ ಪೋರೆ ಆಪುಜೆ ಮೂಲ್ತುಲೆ ಒಂದು ಬೈದಿನ ನಾಯಿ ನಮ್ಮ ನಾಯಿ ಹತ್ತೊಂದು ಪಂದಿತ್ತತೆ ನಿಗ್ಲೆಗ್ ಮತ್ತೆ ಮೂಲೆ ಪುಣು ದಾದಾಲ್ಪು ನೈಕುಲ್ಲ ಪಾಪ ಜೀವ ಬಡಾವ್ ಉಂದು ಬರ್ಪ ಒಣಸ್ ಪಾಡಿಯಡ ಬೊಕ್ಕ ನಮ್ಮ ಇಲ್ಲಡೆ ಉಂತದ ಪೋಪ ಈಗ ಗಿಡಪರೆಲ್ಲ ಮನಸ್ಸು ಆಪುಜಿ ಬೊಕ್ಕ ಕಿನ್ನೆ ಎತ್ತ ನಾವು ಮಲ್ಲ ಆಡಿತ್ತೆ ಮೂಲು ನೆಟ್ವರ್ಕ್ದ ಇಶ್ಯೂ ಇತ್ತು ನೆಡ್ದಷ್ಟ ಅದು ಇಂಕ್ ದೂರ ಒಡೆಲ ಪೋರೆ ಬಂಗ ಆಪು ಪತ್ತುಜಿ ನೆಟ್ 5G ಬಾರಿ ಬಂಗು ಪತ್ತೋನು 22 ಜನ ತೂವೊಂದುಲ್ಲಾರ ಮೆಸೇಜ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಏರ್ ಪೂರ ತೂವೊಂದುಲ್ಲಾರಂದು ಒಲ್ತು ಪೂರ ತೂವೊಂದುಲ್ಲಾರು ಲೈಕ್ ಮಲ್ಪಲೆ ಬೊಕ್ಕ ಬಾರಿ ಚಲಿಕ್ ದೊಂಬು ಕೈ ಪರೆ ಚಲಿತ ಟೈಮಡು ಚಲಿ ಕೈ ಪರ ಲಾಯಕ್ ಆಪುಂಡು ದೊಂಬು ಶೋಕೊಂಡು ವರುಣ್ ಪನ್ಪಿನಾರ್ ಹಾಯ್ ಪನೊಂದುಲ್ಲೇರ್ ಹೆಲೋ ಹಾಯ್ ಗುಡ್ ಮಾರ್ನಿಂಗ್. ದಯಾನಂದ್ ಪನ್ಪಿನಾರ್ ಹಾಯ್ ಪನೊಂದುಲ್ಲೇರ್ ಹಾಯ್ ನಮಸ್ಕಾರ ಗುಡ್ ಮಾರ್ನಿಂಗ್. ಗಿರಿ ಪನ್ಪಿನಾರ್ ಹಾಯ್ ಪನೊಂದುಲ್ಲೇರ್ ಹೆಲೋ ಹಾಯ್. ಒಂದಲ್ಲ ನಿಗ್ಲೆದ ಚಪಾತಿತ್ತೈತೆ ನಾನು ಕಂಡೋಡು ತಿಕ್ಕದಿನೊಂದು ತುಳು ಮಾತಾಡ್ತೀರಾ ಕನ್ನಡನು ಮಾತಾಡಿ ಅಂತ ಪನೊಂದುಲ್ಲೇರು ವರುಣ್. ಓಕೆ ವರುಣ್
ಆ್ಯಕ್ಚುಲಿ ಇದರಲ್ಲಿ ತುಂಬ ಜನ ತುಳುನವರು ನೋಡ್ತಾರಲ್ಲ, ಹಾಗಾಗಿ ನಾನು ತುಳುದಲ್ಲೇ ಮಾತಾಡ್ತೇನೆ. ಕನ್ನಡ ಮಾತಾಡ್ಬೋದು, ಪ್ರಾಬ್ಲಮ್ ಏನಿಲ್ಲ. ಮಧ್ಯ ಮಧ್ಯದಲ್ಲಿ ಮಾತಾಡ್ತೀನಿ. ಥ್ಯಾಂಕ್ ಯು ಗಿರಿ, ಲೈಕ್ ಡನ್ ಪನ್ನೊಂದಲ್ಲಿ. ಥ್ಯಾಂಕ್ ಯು ಸೋ ಮಚ್. ನಮಗೆ ತುಳು ಬರಲ್ಲ, ಹೌದಾ? ಇಟ್ಸ್ ಓಕೆ, ನಾನು ಟ್ರೈ ಮಾಡ್ತೀನಿ ಮಧ್ಯ ಮಧ್ಯದಲ್ಲಿ ಕನ್ನಡ ಮಾತಾಡಲಿಕ್ಕೆ. ತೀರ್ಥತುಲೆ ನಮ್ಮ ಕಂಡೋಣ ಅಂಚಿಲವರ ಇಂಕ ಪೋರ ಎತ್ತಂಡು ಆ ಸೈಡ್ಗೆ ಪಾದೆದಂಚಿಪುರ. ನೇಚರ್ ಶೋ ಕೊಂಡು ವರುಣ್, ನೀ ಯಾವ ಊರು ಪಂದ್ಕೆ ಏನೊಂದು ನಮ್ಮದು ಕಾರ್ಕಳ. ಪ್ರೇಮ ಕುಂದಾರ್ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರ್. ಹಾಯ್, ಗುಡ್ ಮಾರ್ನಿಂಗ್. ಏನು ಚೊಲ್ಲಾರು? ಚಾ ಪುರಾಂಡೆ ಒಣಸಗೆ ನನ್ನ ಟೈಮ್ ಉಂಡತೆ. ಚಾ ಅಂಡೆ ಒಣಸ ನನ್ನ ಪ್ರಿಪರೇಷನ್ ಮಲ್ಪರೆ ಉಂಡತೆ. ಇಂಕಲ್ನ ತೋಡಿನಿ ಏನ ಅಮ್ಮ ಪಿರೋಡ್ ಮೀನು ಮಲ್ತೊಂದುಲ್ಲೇರು. ಯಾನ್ ಮೀನ್ದ ತೊಜ ಪೋಜಿ ಮಸ್ತ್ ಜನ ಮೀನು ಪೂರ ತೂಪು ಚರ್ತೆ ಅಂಚದು ಉರು ಹಾಪುಂಡು. ಬಟ್ ನಮ್ಮ ಕಬ್ಬೆ ಸಪ್ಪುಂಡು ಬಕ್ಕದಾಗಲು ಒಂಚೂರು ನಮ್ಮನೆ ಹಾಪುಂಡು ಮಲ್ಪುನ ತೂನಾಗ ಅಂಚದೇನು ತೊಜ ಪೋಜವೇನು. ಎಟ್ಟಿ ಜತ್ತೊಂದುಲ್ಲೇರು, ಮೀನು ಮಲ್ತೊಂದುಲ್ಲೇರು. ಎಟ್ಟಿದ ತೂಕದ ಅದನ್ಪ ಎಂತೀವಿ ಹಾಯ್ ಪನ್ನೊಂದುಲ್ಲೇರು ಅಮ್ಮ ಮಲ್ತೊಂದುಲ್ಲೇರು ಅಲ್ಪ ಅಂದ್ ಏರ್ ತಿನ್ಪು ಜೇರು ಆಗ್ಲೇಗ ನಮೂನೆ ಹಾಪುಂಡು ತೂನಾಗ ಐಕೆ ಅಂತ ತೊಜ ಪೋಜಿ. ಐಕೆ ಕೋರಿ ಮೀನು ಪೂರ ಮಲ್ಪನೆ ಅನ್ ಸುರುಟೆ ಪನ್ಪಿನ್ ಬೇಜಾರು ಮಲ್ಪೊಡ್ಸಿ ಏರ್ ಪೂರ ವೆಜಿಟೇರಿಯನ್ ಉಲ್ಲಾರು ಬಂದು ಅಂಚ. ಆತೆ ನಿಗ್ಲೇ ತಿಕ್ಕದ ಪೋಕಂದು ಬರ್ತೀನಿ ನಾನು. ನಾನು ಕೆಲವು ದಿನ ಆಂಡತ್ತೆ ಲೈವ್ ಮಲ್ತದ್ದು. ಎಲ್ಲಾಡು ಬಿಸಿ ಇತ್ತೆ. ಬೊಕ್ಕ ಎಲ್ಲ ಅಣ್ಣೆಲ್ಲ ಬೈದಿತ್ತೇರು ಅಂಚೆ ಅದು ಎಂಕುಲು ಪೂರ ಟೈಮ್ ಸ್ಪೆಂಡ್ ಮಾಡ್ತಾಯ್ತಾ ಪಾತೆರೋನ್ ಪೂರ ಎರ್ದು ಮೇನ ಕಣನೆ ಬತ್ತು ಪೇರು ಅಂಚ ಲೈನ್ಗೆ ಪೂರ ನಮ್ಮ ಇಲ್ಲಾಗ ಬಿನ್ನೇರು ಬರೋಂದಿಲ್ಲೇರು. ಶೋಭಾ ಪನ್ಪಿನಾರು ಹಾಯ್ ಬಂದಿದ್ದೇರು. ಹಾಯ್, ಗುಡ್ ಮಾರ್ನಿಂಗ್. ಎಂಚೊಲ್ಲಾರು? ಚಾ ಅಂಡೆ ಚಾ ತವೈಗ್ದಾದೆ ಎಂಕಲೆ ನೀರು ದೋಸೆ ಇತ್ತಂಡು. ಇನಿ ನೆತ್ತ ಫ್ರೈ ಮಿನಿಮಲ್ ಪೆ ತೂ ಪ್ಯಾನ್. ವಿದ್ಯಾಶ್ರೀ ಪನ್ಪಿನಾರ್ ಹಾಯ್ ಸಿಸ್ಟರ್ ಪನ್ನೊಂದುಲ್ಲೇರು. ಹಾಯ್, ಹಲೋ, ಹೇಗಿದ್ದೀರಾ? ಎಂಚೊಲ್ಲಾರು? ಗುಡ್ ಮಾರ್ನಿಂಗ್. ಸವಿತಾ ಪನ್ಪಿನಾರ್ ಹಾಯ್, ಎಂಚೊಲ್ಲಾರು ಅಂಕೇನೊಂದುಲ್ಲೇರು. ಯಾನ್ ಸೌಖ್ಯ, ಈರೆಂಚೊಲ್ಲಾರು? ಚಾ ಬರಿಯಾರೆ. ಒಂಚೂರು ಚಳಿ ಜೋರುಂಡು ಮೂಲು ರಡ್ಡು ದಿನ ಹೊಡೆದಿಂಚಿ ಅಂಚೆ ಅದು ಸಿಮ ಹಾಪುಂಡು ಮಸ್ತ್. ಪಂಡ ಕೆಲವು ಸಲ ಚಳಿ ಜೋರು ಬೊಕ್ಕ ಚಳಿ ಉಪ್ಪುನೆಜಿ ಬೆಚ್ಚ ಜೋರು ಇಪ್ಪುಂಡು ಅಂಚೆ ಅದು ಹೆಲ್ತ್ಗೆ ಒಂಚೂರು ತೊಂದರೆ ಆಪುಂಡು. ಅಲ್ಲಿ ನಮ್ಮ ಪಿದೇ ಪೂರ ಟ್ರಾವೆಲ್ ಮಲ್ಪರೆ ಪೋಯಾಡ ತಿರ್ಗರೆ ಪೂರ ಅವು ಕೂಡ ನಮಗೆ ತೊಂದರೆ ಆಪುಂಡು. ಎಂಕು ಮಾಡಿ ಉಡುಪಿ ಉತ್ಸವ ಪೂರ ಪೋದಿತ್ತ ಬೊಕ್ಕ ತಾರೆ ಪೂರ ಪುಡಾರೆ ಸ್ಟಾರ್ಟ್ ಆಣ. ಇಂಕ ಸಿಮ ಇತ್ತನು ರಾತ್ರಿದ ಟೈಮ್ ರಿಕ್ಷಾಡ್ ಬರ್ನಾಗ. ರೋಷಾಂಕ್ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು. ಅಲ್ಪ ನೇಚರ್ ಶೋಕೊಂಡು ಸಿಸ್ಟರ್ ಪನ್ನೊಂದುಲ್ಲೇರು. ವಿದ್ಯಾಶ್ರೀ ಅಂದತೆ ನಮ್ಮ ಹಳ್ಳಿ ಸೈಡ್ ಅತಿ ಕಂಡ ಬೊಕ್ಕ ಕಾಡು ನೆಟೆ ತುಲೆ ಕಾಡು ಪೂರ ಇತ್ತಂಡು ಇತ್ತೆ ಕಡ್ದೇರು ಅಂಚದು ಆತ ಎಡ್ಡೆ ತೋಜಿ ದುಮ್ ನೆಟೆಲ್ಲ ಫುಲ್ ಗ್ರೀನರಿ ಇತ್ತಂಡು ಕಾಡು ಇತ್ತದು. ಇವಾಗ ತೀರ್ಥ ಕಂಡ ಉಂಡು ಒಂದು ಪೂರ ನಮ್ಮ ಗಿಡಕುಲ್ ಪೂರ ತೋಟಲುಲ್ಲ. ಈ ಬೀಜದ ಮರ ಅಲ್ಪ ಕಂಗದ ಮರ ಉಂಡು ಅಂಚಿದ ಸೈಡ್ ಕಂಗದ ತಸಿ ಪೂರ ಉಂಡು. ಇಂಚೆಡ ಚಿಕ್ಕುದ ಮರ ಪೂರ ಉಂಡು. ಎಂಕ ಗೇಟ್ ಹಿಡ್ದು ಪಿದೇ ಪೋಂಡುಂಡತೆ ನೆಟ್ವರ್ಕ್ ತಿಕ್ಕುಜಿ ಜನ ಒಂಜಿ ರೌಂಡ್ ತೊಚಪಾದ ಎತ್ತಣ್ಣಿಗ್ಲೆ ಅಲ್ಪ ಪೂರ ಗ್ರೀನರಿಯ ಪೊರ್ಲು ಪಿದಾಯ್ಡು ಉಲಾಯ್ಡು ಕೊಡಿ ಕಡೆ ಎಲ್ಲ ಶೋಕ್ ತೋಜೋಣ. ಒಂದು ರೀಸೆಂಟ್ಲಿ ಪೂರ ಕಾಡು ಕಟ್ತೀನಿ. ನಮ್ಮ ಸುತ್ತ ಉಂಡತೆ ಕಾಡು ಇತ್ತಂಡು ಇಂಕುಲು ಕಾಡ್ದ ಮಧ್ಯೆ ಉಂಡು ನಮ್ಮ ಇಲ್ಲು ಫುಲ್ ತಿಳಿ ಅಂಚಿಲೊಂಜಿ ಇಲ್ಲುಂಡು ಐತೆ ಸೈಡ್ ಅಂಚಿಲೊಂಜಿ ಇಲ್ಲುಂಡು.
ಸುಧಾಕರ್ ಪನ್ಪಿನಾರು ಪಳ್ಳೀಡ ಒಂದಕ್ಕೆ ಏನೊಂದಿಲ್ಲ ರಂದು ಪಳ್ಳೀಡು ಅಂಚದಿಪ್ನಾಗ ಕಾಡು ಪೂರ ಕ್ಲೀನ್ ಮಲ್ತೇರು. ವಿದ್ಯಾಶ್ರೀಗೆ ಏನೊಂದಿಲ್ಲ ನಿಕಲ್ನ ಪ್ಲೇಸ್ ಓಲ್ ಎಂಕಲ್ನ ಪಳ್ಳಿ ಕಾರ್ಕಳಕ್ಕೆ ಎಂದಡೆ ಕಾರ್ಕಳದಂಚಿ ಬೊಕ್ಕ ಪಳ್ಳೀಡು ಮಸ್ತ್ ಜನಕ್ಕೆ ಏನು ಉಪ್ಪಾಯರು ಪಳ್ಳಿ ಒಂಜಿ ಊರು ಇತ್ತೆ ಟೌನ್ ಆತಂಡು ಇದು ಮುಂಚೆ ಕಿನ್ಯ ಹಳ್ಳಿದಲ್ಲಿ ಕತ್ತಂಡು ಇತ್ತೆ ಒಂಜಿ ಸಾಧಾರಣ ಮಟ್ಟಿಗೆ ಮಲ್ಲ ಒಂದುಂಡು ನಮ್ಮ ಡೆವಲಪ್ ಆವೊಂದುಂಡು ಪಳ್ಳಿ ಬೋಡಾಪಿನ ಪುರ ವಸ್ತು ತಿಕ್ಕೊಂಡು ಪೇಂಟೆ ಪುರ ಪೋಂಡ ಇಜಂಟ ನಮಕ್ ಉಡುಪಿ ಕಾರ್ಕಳ ಬಲ್ಪೋಡಿತ್ತಂಡು ನಮಕ್ ಅವು ಮಲ್ಲ ಪೇಂಟ್ ಸಿಟಿ ಇತ್ತೆ ಪಳ್ಳಿಡೆ ಪೂರ ತಿಕ್ಕೊಂಡು ಕೊಂಟು ಅಂಗಿ ಅವು ಒಂದು ಪೂರಲ್ಲಿ ತಿಕ್ಕೊಂಡು ಅಂಚ ತಿಕ್ಕು ಜಿಡ ಕನ್ಪಾವಲಿ ನಮಕ್ ಆತು ಫೆಸಿಲಿಟಿ ಉಂಡು ಅಂಚ ಉಡುಪಿ ಕಾರ್ಕಳನೇ ಉಡುಪಿಡ್ದು ಎಂಕ್ಲೆಗ್ ಒಂಜಿ 40 ನಿಮಿಷ ಬೂರುಂಡು ಪಳ್ಳಿಗೆ ಬರೋಡಂಡ ಇತ್ತೆ ರೋಡ್ ಪೂರ ಲೈಕ್ ಮಲ್ದಾರ ಅಂಚ ರಪ್ಪ ಬರ್ಪುಂಡು ಅಂಚ ಬೊಕ್ಕದಲ್ಲ ಕೇನ್ರೆಂಡೆ ಪಾತೆರ್ಲಿ ಎಲ್ಲ ವ್ಲಾಗ್ ಪೆಂಡಿಂಗ್ ಉಂಡು ಕೆಲವು ದಿನಾತ ಏನ ಮಲ್ಪುನೊಂದು ಎನ್ನು ನಾನು ಎಡಿಟ್ ಮಲ್ತದು ವ್ಲಾಗನ್ ಪಾಡೋಡೆ ಕಂಟಿನ್ಯೂಸ್ಲಿ ಅತ್ತ ಲೈವ್ಗೆ ಬರೋಡ ಗೊತ್ತಾ ಒಂದಿಜ್ಜೆ ಎಂಕ ಲೈವ್ ಮಲ್ತಡ ವ್ಲಾಗ್ ಅಡೆಗೆ ಒರಿದು ಪೋಪುಣೆನ್ನ ಇದೇ ಪೋಯ್ನಾತ್ ಸರ್ತಿ ನಾನು ವ್ಲಾಗ್ ಮಲ್ಪುನು ವೀಡಿಯೋ ಪೂರ ರೆಕಾರ್ಡ್ ಮಲ್ತೊಂದುಲ್ಲೆ ನಾವು ಜಿಂಜಿದು ಪೋತನು ಗ್ಯಾಲರಿ ಎಂಕಲ್ನ ಆದಿ ಸ್ಥಳ ಪಳ್ಳಿಡೆ ಪನೊಂದುಲ್ಲೇರು ಸುಧಾಕರ್ ಪನ್ಪಿನಾರ ಅಂದು ಮಸ್ತ್ ಜನಕ್ಕೆಲ್ಲ ನೆಟೆ ಉಂಡು ನಾಗನ ಪೂಜೆಗೆ ಮಸ್ತ್ ಜನ ಬರ್ಪೇರು ದೂರಡ್ದು ಪುರ ಸವಿತಾ ಪನ್ಪಿನಾರ್ ಇರ ವ್ಲಾಗ್ ಮಸ್ತ್ ಖುಷಿ ಆಗ್ಬಿಡು ಅನ್ಪೇರು ಅವಲೈತೆ ಬಾಲ್ಯಲ್ಲೈತೆ ಆಯನೊಟ್ಟಿಗೂ ಹೆಡ್ಡೆ ಟೈಮ್ ಪೋಪುಂಡು ಗಮ್ಮತ್ ಮಲ್ಪೆ ಪೂರ ಆಯನ ಮಸ್ತಿ ಪೂರ ಪೋಖ್ರಿ ಪೂರ ತೂನಾಗ ಖುಷಿ ಆಗ್ಕೊಂಡು ಅಂಚ ಇತ್ತೆ ಬುಲ್ತೊಂದುಲ್ಲೆ ಉಲಾಯ್ಡು ಆಯ್ ಪಿದೆ ಬರ್ರಂಡಿಗೆ ಪಿದೆ ಒಂಚೂರು ಸಿಮೋಣ ಅಂಚಲ್ಲೇ 95 ಜನ ತಕೈತೆ ಒಂಚೂರು ಪಟ್ಟಂಗ ಫ್ರೆಶ್ ಆದ ಬತ್ತಿ ಅಂಚ ಆಯ್ನ ಜಪಡ ಟ್ರೈ ಮಲ್ತೊಂದುಲ್ಲೇರು ಅಪ್ಪೋಲ್ಲೇರು ಉಲ್ಲೇಟ್ ಅಂಚ ದಂಪಿದೆ ಬತ್ತೆ ಆಯ್ನ ಪುರ ನಿದ್ರೆ ಕಮ್ಮಿ ಆತನೈತೆ ಮಲ್ಲ ಒಂದುಲ್ಲೇತೆ ಉಂದೀರ್ನ ಹಸ್ಬೆಂಡ್ನ ಇಲ್ಲು ಅತ್ತೀರ್ನ ಅಪ್ಪೆ ಇಲ್ಲು ಓಲ್ ಸಿಸ್ಟರ್ ಕೇನೊಂದುಲ್ಲೇರು ಒಂದು ಪಪ್ಪನ ಊರು ಪಪ್ಪನ ಇಲ್ಲಾಡು ಎನ್ನ ಅಮ್ಮನ ಇಲ್ಲು ಕಿನ್ನಿಗೋಳಿ ಅಲ್ತಲ ವ್ಲಾಗ್ ಪೂರ ಮಲ್ತೊಂದಿತ್ತೆ ದೊಂಬು ದೊಡ್ಡ ನೊಟ್ಟಗು ತೂದಿಪ್ಪರು ಎನ್ನ ಚಾನಲ್ಡುಂಡು ತುಲಿ ಅವಲ್ಲ ಇತ್ತೆ ಅನ್ನುವಂಥ ಸಮಯ ಎನ್ನ ಹಸ್ಬೆಂಡ್ನ ಇಲ್ಲು ಗುಜರಾತಡು ಎನ್ನ ಹಸ್ಬೆಂಡ್ ಆ್ಯಕ್ಚುಲಿ ಎನ್ನ ಕಾಶ ಮಾಮನ ನಿಮಗೆ ಅಂಚಾದ ಎನ್ನ ಮಾಮನ ಬೊಕ್ಕ ಎನ್ನ ಮಾಮ ಬೊಕ್ಕ ಎನ್ನ ಅಮ್ಮ ಅಗುಲು ಸಿಸ್ಟರ್ ಬ್ರದರ್ನಗಳು ಕಾಶ ಅಂಚಾದ ಎಂಕ್ಲೆ ಒಂಜೆ ಬೋರೋಣ ದೊಡ್ಡನ ಇಲ್ಲ ಎನ್ನ ಹಸ್ಬೆಂಡ್ನ ಅಮ್ಮನ ಊರುಂಡತೆ ಹೆಜ ಮಾಡಿಡು ಎನ್ನ ಬಾಯ್ಕೆ ಪೂರ ಹೆಜ ಮಾಡಿಡಾತೀನಿ ಎನ್ನ ಮಾಮಿನ ಊರು ಬೊಕ್ಕ ಪೂರ ಏನು ಕಿನ್ನಿಡ್ದಿಂಚಿ ತೂವೊಂದೇ ಬರೋಂದುಲ್ಲೆ ಒಂಜೇತೆ ಹೆಜ ಮಾಡಿ ಒಂಜಿ ಪೊಸಾತ್ ಅವಲೆನ್ನ ಬಾಯ್ಕೆ ಆತನ ಬಾಯ್ಕೆದ ವ್ಲಾಗ್ನ ನಾನು ಅಪ್ಲೋಡ್ ಮಲ್ದೆ ಅವು ವಿಡಿಯೋ ಬೇತೆ ಮಲ್ದೀನಿ ಬೇತೆ ಜನ ಅವನು ನಾನು ಎಡಿಟ್ ಮಲ್ತದ್ದು ಅಪ್ಲೋಡ್ ಮಲ್ದೆ ಲವ್ ಮ್ಯಾರೇಜ್ ಅತ್ತು ಎಂಕಲ್ನ ಅರೇಂಜ್ ಮ್ಯಾರೇಜೇ ಇಲ್ಲದಾಗುಲು ಅರೇಂಜ್ ಮಲ್ದಿನ ಲವ್ ಮ್ಯಾರೇಜ್ ಯಾಕೆ ಏನೊಂದುಲ್ಲೇರಾರು ಅರೇಂಜ್ಡ್ ಮ್ಯಾರೇಜ್ ಅಂದು ಅಗುಲ್ ಪುರ ದುಂಬು ಪುರ ಎನ್ನದೇರ ಅಂದ್ ಗೊತ್ತು ಎಂಕ್ ಎಂಕಲ್ದಲ್ಲ ಲವ್ ಗಿವ್ ಇತ್ತು ಎಂಕುಲು ಪೆಟ್ಟು ಪುಡ ಮಲ್ತೊಂದಿತ್ತಿನಗುಲು ಸರಿ ಗುದ್ದೊಂದಿತ್ತಿನಗುಲು ಎಂಕಲ್ನ ಕಿನ್ನಿಡ್ದಿಂಚಿ ಎಂಕುಲು ಎಂಚೆತ್ತ ಪನ್ನಾಗ ಎನ್ನ ಹಸ್ಬೆಂಡ್ ಬೊಕಾರ್ನ ಬ್ರದರ್ ಎಂಕುಲು ಪೂರ ಪೆಟ್ಟು ಪುಡ ಮಲ್ತದ ಮಲ್ಲಾತಿನಗುಲು ಎಂಕಲ್ನ ಕಿನ್ನಿಡ್ದಿಂಚಿ ರಿಲೇಷನ್ ಆತು ಉಂದಿಜ್ಜಿ ಒಕ್ಕ ಮದ್ಮೆ ಮಲ್ತೇರು ಮದ್ಮೆನಕ್ಕ ಓಕೆ ಇತ್ತೆ ಅಂಚೂರು ಬುದ್ಧಿ ಪೂರ ಬತ್ತನತಿ ಅಂಚೂರು ಇತ್ತೆ ಎಂಕಲ್ನ ಲಾಯ್ಕ್ ಸೆಟ್ ಆತಂಡು ಸೊ ಇಲ್ಲದಾಗಲೇ ಅರೇಂಜ್ ಮಲ್ತೀನಿ ಮದ್ಮೆ ಮಸ್ತ್ ಎಂಕಲ್ನ ಸ್ಟೋರಿ ಏನು ಪಂಡೆಡ್ ಉಂಡತೆ ಒಂಜಿದು ಯಾನ್ ಏನೊಂದಿತ್ತೆ ಎನ್ನ ಹಸ್ಬೆಂಡನ್ ಕುಲ್ಲಾದಿದ್ದು ಪನ್ನೋಡೊಂದು ನಾನು ಆ್ಯಕ್ಚುಲಿ ಆಯ್ತಾ ವ್ಲಾಗ್ ಒಂಜಿ ಮಲ್ದೆ ಫುಲ್ ಡೀಟೇಲ್ ಅದು ಬೊಕ್ಕ ಎನ್ನ ಅಮ್ಮ ಬೊಕ್ಕ ಎನ್ನ ಮಗ್ಲೆಗ್ ಒಂಜೇ ದಿನ ಒಟ್ಟಿಗೆ ಮದ್ಮೆ ಆತೀನಿ ಒಂಜೇ ಮಂಟಪಡು ಅಂಚದಿಪ್ಪನಾಗ ಎನ್ನ ಹಸ್ಬೆಂಡ್ ಬೊಕ್ಕ ಎನ್ನ ಏಜ್ಡ್ದಲ್ಲ ಡಿಫ್ರೆನ್ಸ್ ಇಜ್ಜೆ ಅವು ಏನು ಒಂಜಿ ದಿನ ಶೇರ್ ಮಲ್ಪೆ ಸ್ಟೋರಿ ಪ್ರಯಾಣನೇ ಬತ್ತಿರ್ತುಲೆ
ಅಲ್ಲೇ ಮೂಲ ಬತ್ತೀನಿ ಒಂದು ಪ್ರವೀಣ್ ಅನ್ನಿ ಅಂದು ఒక ఎంచల్లారు ప్రవీణన్న ಅಂದೆ ಗಮ್ಮತ್ತೆ ಪೂರ ಏನೇ ಗಮ್ಮತ್ತು ಓ ಅಂದ ನೀರು ದೋಸೆ ಕೋರಿಗೆ ಕಸ್ತೂರಿ ಆಂಟಿಗೆ ಏನಂದುಲ್ಲೇರು ಹಾಯ್ ಎಂಚಲ್ಲಾರಂದು ಯಾನ್ ಸೌಕೆ ಈರೆಂಚಲ್ಲಾರು ಅಲ್ಲಿ ಅಮ್ಮ ಅಲ್ಲಿ ಮೀನು ಮಲ್ತಂದುಲ್ಲೇರು ಕಸ್ತೂರಿ ಆಂಟಿ ನಮ್ಮ ಎನ್ನ ಅಜ್ಜಿ ಇಲ್ಲದಲ್ಪ ಆರು ಅಮ್ಮ ಈರೆಗೆಂಚ ಅಜ್ಜರ್ನ ಪುಲ್ಲಿಗೆ ಮಣ್ಣ ಅಂದು ಎಂಕವು ಡೀಟೇಲ್ ಅದು ರಿಲೇಷನ್ ಪೂರ ಕುತ್ತಾಪುಜೆ ಎಂಕ್ ಆ್ಯನ ಆಂಟಿಯಿಂದಲೇ ಪೇರೇನು ಸುಧಾಕರ್ ಪನ್ಪಿನಾರು ನಮಸ್ಕಾರ ಪ್ರವೀಣ್ ಅಣ್ಣ ಪನ್ನೊಂದುಲ್ಲೇರು ಅರಲ್ಲೇ ಕುಲೊಂದಿರೋರು ಸುಜಾತ ಪನ್ಪಿನಾರು ಎನ್ನ ಹಸ್ಬೆಂಡ್ ಎಲ್ಲಿ ಪನ್ವೇಲ್ ಪನ್ನೊಂದುಲ್ಲೇರು ಅರ್ಥ ಇಜೆ ಹಿಂಗೆ ಪನ್ನೇಲ್ ಊರು ಕೇಂದು ಜಾನ್ ಪನ್ವೇಲ್ ಪಳ್ಳಿ ಏನು ಪನ್ನೊಂದುಲ್ಲಾರೇರು ಪನ್ವೇಲ್ ಅಂದು ಪನ್ವೇಲ್ ಅಥವಾ ಸ್ಪೆಲ್ಲಿಂಗ್ ನನ್ನ ಮಿಸ್ಟೇಕ್ ಆಂಡ ಗೊತ್ತು ಜಂಕ್ ಪನ್ನೊಂದುಲ್ಲೇರ ಅದನ್ನ ಸುಮಯ್ಯ ಪನ್ಪಿನಾಲ್ ಓಲು ಇಲ್ಲಕ್ಕೆ ಅನ್ನೊಂದುಲ್ಲೇರು ನಂಗೆ ಪಳ್ಳಿ ಕಾರ್ಕಳ ಇಲ್ಲ ದಾನೆ ಮಲ್ಪರು ದಾಲೇಜಿ ಆನ ಇಂಚನೆ ಲೈವ್ ಮಲ್ಪುನು ನಿಗಳ ಪಾತೆರುನು ಎನ್ನ ಪುದರ್ ಶ್ರುತಿ ಶೆಟ್ಟಿಂದು ಸ್ವಲ್ಪ ಒಂಜಿ ರಾಕೆಟ್ ಪೋತನು ಬಕ್ಕದಾರ ಮುಂಡಸ್ಪುರ ಕಟ್ಟ ಒಂದು ದೂರ ಬಿದ್ದಣ್ಣಿ ಪ್ರಯಾಣಣ್ಣಿ ಮುಂಡಸ್ಪುರ ಕಟ್ಟ ಒಂದು ಓಯ್ ಎನ್ನ ಹಸ್ಬೆಂಡ್ ಹಾಯ್ ಪನ್ಲೇನ್ ಪನ್ನೊಂದುಲ್ಲೇರು ಸುಜಾತ ಪನ್ಪಿನಾರ ಅಂದೆ ಹಾಯ್ ಹಲೋ ಎಂಚಲ್ಲಾರು ನಮಸ್ಕಾರ ಚಾಂಡೆ ಎನ್ನ ಹಸ್ಬೆಂಡ್ ಹಾಯ್ ಪನ್ಲೇಂದು ಪನ್ಯಾರ ಅಂಚ ಓಕೆ ಎಂಕ್ ಅಂಚೆನ ಎನ್ನ ಹಸ್ಬೆಂಡ್ನ ಇಲ್ಲು ಅಂಚೆನ ಪನ್ನೆಲ್ ಕಾಣೆಂಕ್ ಓಕೆ ಈರ್ನಪುದರ್ ರಜಾಕ್ ಬಂದೆ ಓಕೆ ನಮಸ್ಕಾರ ಎಂಚಲ್ಲಾರು ಗೊತ್ತಾಯ್ತು ಎಂಕೆ ನೀರ ಲಾಸ್ಟ್ ಪುದರ್ ಓದಿ ಸುಮಯ್ಯದಲ್ಲಿ ಕೈತ ನಂಚದೇನೋ ಓದಿ ಯಾನು ಮಟ್ಟು ಬೀಚ್ ಒಂದೇ ಮಟ್ಟು ಬೀಚ್ ಎಂಕ್ಲೆಗ್ ನೆಟೇ ನಂಗೆ ಪೂರ ಮುಟ್ಟಾಪುನು ಗೊತ್ತುಂಡೆ ಕಾರ್ಕಳ ಮುಟ್ಟಾಪುಂಡು ಜಾಸ್ತಿ ಎಂಕುಲು ಪೋಪಿನ ಬರ್ಪಿನ ಕಾರ್ಕಳ ಉಡುಪಿ ಐಡ್ದಾಕರ ಪೋಪುಜ ಎಂಕುಲು ಕುಡ್ಲ ಪೂರ ಮಸ್ತ್ ದೂರ ಆಪುನು ಅಂಚದು ಈತೆ ತಿರ್ಗುನು ಓಯಡ ಜಾಸ್ತಿ ಪಂಡ ಮಲ್ಪೆ ಇಜನ ಕಾಪು ಬೀಚಿಗೆ ಒಡೆಲ್ಲ ತಿರ್ಗರೆ ಪೂರ ಪೋಪಿನ ಇಜ್ಜಿ ಉಡುಪಿ ಮಣಿಪಾಲ ಆತೆ ಅವು ಇಂಕ್ಲೆ ಒಂಚೂರು ಮುಟ್ಟಬೋಡು ಮಟ್ಟು ಬೀಚ್ ಕೇಂದ್ಯಾನ್ ಮಟ್ಟುಗುಳ್ಳ ಅಲ್ಪದನೆ ಐತೆ ಫೇಮಸ್ ಅವು ಮಟ್ಟುಗುಳ್ಳ ಅವು ಬದನೆ ಗೊತ್ತು ಜಂಕ್ ಯಾನು ಜಸ್ಟ್ ಗೆಸ್ ಮಾಡ್ತೀನಿ ಪುದರ್ ತೂದು ಬಕ್ಕದಲ್ಲ ವಿಶೇಷ ಅಂಡಡ ಪನ್ಲೆ ಬಾಬುಗು ಪ್ರವೀಣನ್ನೇ ಪಂಡ ಬಾರಿ ಅಂದು ಮಟ್ಟುಗುಳ್ಳ ಅಂದು ಅತೆಯ ಅಲ್ತಾನೆ ಐತೆ ಫೇಮಸ್ ಆಯ್ತಲ್ಲ ಎಡ್ಡೆಡ್ಡೆ ರೆಸಿಪೀಸ್ ಹಾಕೊಂಡು ಮಟ್ಟುಗುಳ್ಳದ ನಾನು ತೂತೇನು ಆನ್ಲೈನ್ ಇಡು ನಾನು ಆಲ್ಮೋಸ್ಟ್ ಏತ್ ಪೂರ ರೆಸಿಪೀಸ್ ಮಲ್ಪೆ ನಾವು ಯೂಟ್ಯೂಬ್ ಕಲ್ತದೆ ಮಲ್ಪುನ ಏಜೆಂಡ ಒಂದೇಟು ಪೂರ ಬರ್ಪುಣತೆ ಇನ್ಸ್ಟಾಗ್ರಾಮ್ ಪೂರ ವೀಡಿಯೋಸ್ ಪೂರ ಅವೇನು ತೂದೆ ಅನ್ ಮಲ್ಪುನು ಒಕ್ಕ ಕೆಲವೇನು ಅಮ್ಮನ ತೂದು ಕಲ್ಪುನು ಅಲ್ಲೇ ಮಲ್ಪ ಒಂದ್ಲೇರು ಹಾಯ್ ಮಲ್ಪಲೆ ಮಾತಾರೆಗ್ಲ ಎಂಚ ಯಾನು ಅಲ್ಪೊಡ್ದೆ ತೂದು ಮಲ್ಪುನ ಬೊಕ್ಕ ಎಂದಲ್ಲಿ ಸ್ಪೆಷಲ್ ಟ್ರೈನಿಂಗ್ ಎತ್ತೊಂದುಜಿ ಎಂಕದಲ್ಲ ಅಟ್ಟಿಲ್ ದುಂಬುಡ್ ದಿಂಚಿ ಮಲ್ತು ಗೊತ್ತುಜ್ಜಿ ಏನು ಇತ್ತೆತ್ತೆ ಕಲ್ತೊಂದುಲ್ಲೆ ಎಡೆಡೆ ಮಲ್ಪರೆ ಪೂರ ದುಮ್ಮೆ ಇಂಕ ಆತ್ಲ ಬರೋಂದಿತ್ತಜಿ ಅಂಚ ಬೊಕ್ಕ ಒಂಜಿ ಮಲ್ಲ ವಿಷಯ ಪನ್ನಾಗ ಇಂಕ್ ರೆಸಿಪೀಸ್ ಪೂರ ತೂದು ಗೊತ್ತಾಪುಂಡು ಇಂಕ ಅದಗನಿ ಮಲ್ಪುಲಿ ಇಂಕ್ ಅವನ್ ಬರೆದು ಗೆತ್ತೊಂದು ಅಂಚ ಪೂರ ಇಂಕ ಒಗತೆ ಬುರುಜಿ ಕೆಲವು ಬಂಗ ಆಪುಂಡು ಯಾನು ತೊಜಪಾಡ್ದು ನಿಗ್ಲಿ ಟ್ರೈ ಮಲ್ಪೆ ಕೆಲವು ಸಲ ಅವೇನು ಫೇಲರೆ ಸಾಧ್ಯ ಪುಣತಿ ಪೋಡಿಗೆ ಆಪುಂಡು ಇಂಕ ಕೆಲವೊಂಜಿ ರೆಸಿಪಿ ಮಲ್ಪುನಾಗ ಅಂಚ
ಬೊಕ್ಕ ನಾವು ಗುಜರಾತಡೆ ಕಲ್ತೀನಿ ಏನ ಹಸ್ಬೆಂಡ್ಗೆ ಬಗೆ ಬಗೆತ ತಿಂಡಿ ಪೂರ ತಿನ್ಪಿನ ಬಣ್ಣ ಬಾರಿ ಅಂಚದ ಅರೆಗ್ ಮಲ್ತದು ಎಂಕ್ ಪ್ರಾಕ್ಟೀಸ್ ಆತಣ್ಣ ಫೇಲ್ ಆತೆ ಕೆಲವು ಸಲ ಕೆಲವು ತಿಂಡಿ ಮಲ್ಪನೈಟ್ ಮಸ್ತ್ ಹಾಳು ರೀತಿ ಫೇಲ್ ಆತೆ ಅಣ್ಣ ಆಗ ಕೆಲವು ತಿಂಡ್ರೆಗೆ ಯಾವಂದಿತ್ತು ಜಿ ಕೆಲವು ಕರ್ಂಚಿದ್ದು ಬೋಪಿನ ಅಂಚ ಕೆಲವು ಪರ ಸ್ಟೋರೀಸ್ ಉಂಡೆನ ಬೊಕ್ಕ ಪ್ರಾಕ್ಟೀಸ್ ಆಣ ಹಿಂಗೆ ಮಲ್ತದು ಸುಧಾಕರ್ ಪನ್ಪಿನಾರ್ ಹೋಮ್ ಟೂರ್ ಮಲ್ಪೆ ಪನ್ನೊಂದುಲ್ಲೇರು ಆ್ಯಕ್ಚುಲಿ ನಾನು ಇತ್ತೆನ್ನ ಪ್ಲ್ಯಾನಿಂಗ್ ಇಜ್ಜಿ ಒಂಚೂರು ಸೇಫ್ಟಿ ರೀಸನ್ಗೋಸ್ಕರ ಆ್ಯಂಡ್ ಫ್ಯೂಚರ್ ಮಿನಿ ತೂಕ ಹೋಮ್ ಟೂರ್ ಮಿನಿ ಮಲ್ಪೆನು ಇತ್ತೆ ಒಂಚೂರು ಪ್ರೈವಸಿ ಬೊಕ್ಕ ಸೇಫ್ಟಿ ರೀಸನ್ಗೆ ಬೊಕ್ಕ ಹಿಂಗೆ ಇಲ್ಲಳ್ಳೆತ್ತೆ ಪರ್ಮಿಷನ್ ಕೊರ್ಪುಜೆರ ಈಗ ಪೂರ ಅಂಚದು ಹಿಂಗೆ ಕೇನೋಡು ಅವನು ಮಾತಾಡಲ್ಲ ಹೋಮ್ ಟೂರ್ ದೈತೆ ನಾನು ಎನ್ನದು ಜಿದಲ್ಲ ಮುಲ್ಪದ ಈಗಲೇ ಸರೌಂಡಿಂಗ್ಸ್ ಪೂರ ತೊಚಪಾವೆ ಬೊಕ್ಕ ವ್ಲಾಗ್ ಎತ್ತು ತೊಚಪಾವೆ ನಾತೆ ಗುಜರಾತ್ ಪೋಂಡನಿಗ್ಲೆಗೆ ಏನು ತೊಜಪಾವೆ ಹೋಮ್ ಟೂರ್ ಮೀನು ಮಲ್ಪವ್ಯಾನು ಅಲ್ಪದ ನಿಗುಲು ತೂತಾರಂದು ಏನು ಕಿನ್ನೆ ಇಲ್ಲ ಹಾಲ್ ಹೊಡ್ದೆ ಕಿಚನ್ ಹೊಡ್ದೆ 2 ರೂಮು ಬಾತ್ರೂಮ್ ಟಾಯ್ಲೆಟ್ ಅವು ಎಪ್ಪು ನಾತೆ ಅಂಚ ಕೆಲಸಗೋಸ್ಕರ ಐತೆ ಮಲ್ಪುಜಿ ಪ್ಲ್ಯಾನ್ ಇಜ್ಜಿ ಅನ್ನ ಹೋಮ್ ಟೂರ್ ಮಲ್ಪುನ ಅಮ್ಮನ ಮೀನು ಮಲ್ತು ಆತಜ ಅದಾದ ಮೀನು ಅಮ್ಮನ ಮೀನು ಮಲ್ತು ದಾಂಡ್ ತೋಜುಂಡು ಆತಜಿ ಆರು ಬರೋಡ್ಸಿ ಬಂದಲ್ಲೇರು ಅಣ್ಣ ಕೆಲವು ಜನಕ್ಲೆಗೆ ಮೀನು ಪುರ ಮಲ್ಪನಾಗ ಉರು ಆಪುಣತೆ ತೂನಾಗ ಬೊಕ್ಕ ತೂವ ರೆಡ್ ಆಪುಜಿ ಅಂಚದ ಯಾನು ಅರ್ನಡೆ ಪೋಂದಿಜ್ಜಿ ಮಸ್ತ್ ಜನ ಉಪವಾಸ ಎಲ್ಲ ಕುಲ್ಬೇರು ಬೊಕ್ಕ ಮಸ್ತ್ ಜನ ಬೇತೆ ಬೇತೆ ರಿಲಿಜನ್ ತಗು ತೂಪೇರತ್ತೆ ಅಂಚದ ಯಾನು ಮುಟ್ಟ ಪೋಂದಿಜ್ಜಿ ತುಲೆ ಸುರುಟೋರ ತೊಜ ಯಾನು ಬೊಕ್ಕ ಯಾನು ಪೋತಜ ಆಯ್ತಾ ಬರೀಕ್ ಕೈಪ್ ಮಲ್ಪುನ ಮೀನು ತೊಜಪಾವೆ ಕೈಪ್ ಮಲ್ಪುನಾಗಲ್ಲ ಹಿಂಗೆ ನಮೂನೆ ಆಪುನು ಮಸ್ತ್ ಜನ ತೂಪಾರ್ದೆ ನಿಗುಲು ಬಟ್ ಸ್ಟಿಲ್ ನಿಗುಲು ಮಸ್ತ್ ಸ್ವೀಟ್ ಉಳ್ಳಾರ್ದು ಅಲ್ಲ ಪನ್ಪುಜಾರು ನಮ್ಮ ತಿನ್ಪ ನಾನ್ ವೆಜ್ ದುಂಬಣ್ಚಿ ತಿನ್ನೊಂದು ಬರೋದಿಲ್ಲ ಏರ್ಪುರ ತಿನ್ಪುಜಾರಾಗಲೇ ಉಲ್ವ ಆಪುಂಡು ತೂನಾಗ ಅವಾಗಲೂ ಹೆಂಗೋಸ್ಕರ ವೀಡಿಯೋ ತೂಪೇರು ಗುಜರಾತಲ್ಲಾತೆ ಮಸ್ತ್ ಜನ ವೆಜಿಟೇರಿಯನ್ ನಗುಲು ಎಪ್ಪುಂಡು ಶುದ್ಧ ಶಾಕಾಹಾರಿ ನಗುಲು ಎಂಕಲ್ನ ಬರೀಟ್ ಪುರ ಏತ್ ಜನಕಲ್ನ ಇಲ್ಲು ಪುರ ಉಂಡು ಅಗುಲು ಜೈನರ್ ನಗುಲು ಉಪ್ಪುಂಡು ಅಗುಲು ಹೆಂಗೋಸ್ಕರ ಎನ್ನ ವ್ಲಾಗುನ್ ತಗೊಂಡಿತ್ತೆ ರೈಟ್ ಹೆಂಗೆ ಕೋರಿ ಮೀನು ಪುರ ಮಲ್ತೊಂತೆ ತೆತ್ತಿ ಪುರ ಹೆಂಗೆ ನಮೂನೆ ಅಂದಿತ್ತು ನಗುಲ್ಲ ತೂಪೇರತ ಎಂಚಿನ ಅನ್ಪುನು ಅಣ್ಣಲಾಗು ಮಸ್ತ್ ಲಾಯ್ಕ್ ಇತ್ತೇರು ತೂವೊಂದಿತ್ತೇರು ನಿಗುಲ್ ಅಂಚೆನೆ ತೂಪರು ಏರ್ ಪುರ ತಿನ್ನೊಂದು ಇಜ್ಜಾರು ಅಗುಲ್ಲ ತೂಪರೆನ್ನ ವ್ಲಾಗ್ಸ್ ಪುರ ನಾನ್ ವೆಜ್ ಪುರ ಮಲ್ಪುನ ಸೊ ಥ್ಯಾಂಕ್ ಯು ಮಸ್ತ್ ಲಾಯ್ಕ್ ಉಳ್ಳರ್ ನಿಗುಲ್ ಪುರ ಇರ್ನ ಅಮ್ಮಲ ಇಲ್ಲಡೆ ಯಕ್ಷಗಾನದ ವ್ಲಾಗ್ ಅಂದೆ ಅದಾಗ ಮಲ್ದಿನ 2 ವರ್ಷ ಆಣತೆ ಈಗ ಯಕ್ಷಗಾನ ಆದಿತ್ತಣ್ಣ ಅವಳು ಬೊಕ್ಕ ಮಾರಿ ಪೂಜೆ ಆದಿತ್ತಣ್ಣ ಪರಕ್ಯದ ದೊಡ್ಡನ ಪುದರ್ದಂಜೆ ಮಾರಿ ಪೂಜೆ ಮಲ್ತಿತ್ತು ಐತಲ್ಲೇ ನಾನು ಅಪ್ಲೋಡ್ ಮಲ್ದ್ಯಾನ ಕೆಲವು ಪುರ ವ್ಲಾಗ್ಸ್ ಉಂಡು ಗಿತ್ತೇನಿ ಒಂಚೂರು ಲೇಜಿ ಆತೆ ಬಾಲೆ ಎಣ್ಣಿಡೊಕ್ಕ ಅವ್ನು ಕೂಡ ಸ್ಟಾರ್ಟ್ ಮಲ್ಪುಗತ್ತೆ ಮೆಲ್ಲ ಮೆಲ್ಲ ಒಂದೊಂಜಿ ಫೇಸ್ ಗುಳ್ಳ ಕೊರ್ಪೆ ಬಲೆ ಒಂದೊಂದು ಸುಜಾತ ಪನ್ಪಿನ ಅಂದೆ ಆ ಬರ್ಕ ಇತ್ತೆ ಸೀಸನ್ ವಾಪುಂಡೆ ಗುಳ್ಳ ಬದನೆ ಒಂದು ಉತ್ತ ಪದ್ಮುಚ್ಚಿ ಚೆನ್ನ ತೂವೊಂದುಲ್ಲಾರು ಮಾತಾರೆಗ್ಲ ಹಾಯ್ ನಮಸ್ಕಾರ ನಾಷ್ಟ ಆಂಡೆ ಅಕ್ಕಕ್ಕೆ ಏನೊಂದುಲ್ಲೇರು ರಾಜೇಶ್ ಪನ್ಪಿನಾರು ರಾಜೇಶ್ ಅತೆ ಅಂದೆ ಆಂಡ್ ಇರ್ನಾಂಡೆ ದೋಸೆ ಎಂಕಲೆಗೆ ನೀರು ದೋಸೆ ಎತ್ತ ನೀನು ಚಾತ ಬೈಗ್ ಶಶಿ ಪ್ರಭಾ ಶೆಟ್ಟಿ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ನಮಸ್ಕಾರ ಎಂಚೊಲ್ಲಾರು ಚಾ ಪರಿಯರೆ ಎಂಚ ಓಕೆ ಅಂಚ ನನ್ನ ಲೈವ್ ನಿಡೆಗೆ ಮುಗಿಪೆ ಬುಕ್ಕದಲ್ಲ ತೊಜ ಪರ ಇಜ್ಜಿ ಪಿರೋಡಂಚಿ ನರ್ಸರಿ ಪೂರ ನಡ್ತೇರಮ್ಮ ಪನ್ನೊಂದುಲ್ಲೇರು ಟೊಮೆಟೊ ಪೂರ ಆತನಂದು ಅಲ್ಪ ಪೋಂಡೆ ತೆನ್ನ ನೆಟ್ವರ್ಕ್ ಕಟ್ಟಾಪ ಅಂಚದ್ಯಾನು ನೆಟೆಡೆ ಬೋಡಣ್ಣ ನಿಗ್ಲೆ ತೊಜಪಾವೆ ತುಲ್ಲೆ ಅಲ್ಪ ಪಿರೋದ ಸೈಡ್ ಉಂಡು ನೆಟೆ ಪೂರ ನಡ್ತೇರಮ್ಮ ಎತ್ತ ಬೋಡಂಡ ಬೊಕ್ಕ ವೀಡಿಯೋ ಈಜೆಂಡ ಲೈವ್ ಮಿನಿ ಮಲ್ಪ್ಯಾನು ಗುಳ್ಳದ ವ್ಲಾಗ್ ಮಲ್ಪುಲೆ ಬಲೆ ಪನ್ನೊಂದುಲ್ಲೆ ರಂದೆ ಖಂಡಿತ ಅದ್ಲ ಬರ್ಕ ಒಂಚ ದಿನ ಈರು ಇನ್ವೈಟ್ ಮಲ್ತಾರೆ ಬರ್ಕ ಖಂಡಿತ ಥ್ಯಾಂಕ್ ಯು ಸೋ ಮಚ್ ಪಂಚ ಪನ್ನೀಕ್ ಅಶೋಕ್ ಪನ್ಪಿನಾರ್ ಹಾಯ್ ಗುಡ್ ಮಾರ್ನಿಂಗ್ ಪನ್ನೊಂದುಲ್ಲೇರು ಹಾಯ್ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಯಾನ್ ಮುಂಬೈ ಹೋಟೆಲ್ ಬೇಲೆ ಊರುಡು ಕಡಬ ಅಂದೆ ಶ್ರುತಿ ಪನ್ಪಿನಾರ್ ಹಾಯ್ ಪನ್ನೊಂದುಲ್ಲೇರು ಹಾಯ್ ಎನ್ನ ಪುದರ್ಲ ಶ್ರುತಿಯಿಂದ ಸೇಮ್ ಪೆಂಚ್ ಓಕೆ ಅಂಚಂಡ ಮಾತಾರೆಗ್ಲ ಥ್ಯಾಂಕ್ ಯು ಈದ್ ಸಮಯ ಲೈವ್ ಹೊಡೆದು ಸಪೋರ್ಟ್ ಮಲ್ತೀನಿ ಈಗ
ಥ್ಯಾಂಕ್ ಯು ಸುಜಾತ ಪನ್ಪಿನಾರ್ಲ ಥ್ಯಾಂಕ್ ಯು ಪನ್ನೊಂದಿದ್ದೇರು. ಓಕೆ ವೆಲ್ಕಮ್. ಆವಂಚಂಡ ನಿಗ್ಲೆ ತಿಕ್ಕೋಯಾನು ಮೀನು ಪೂರ ಆಯ್ನಡ್ ಬೊಕ್ಕ ಐತ ರೆಸಿಪಿ ಮೀನು ಮಲ್ಪುಗ ದಾದಾಂಡಲ ಇರ್ನ ವ್ಲಾಗ್ ತೂನಾಗ ಎಂಕ್ಲ ಊರು ಎನ್ನೊಂಡು ಯಾನ್ಲ ಪಳ್ಳಿದಾಲೆ ಜಯಲಕ್ಷ್ಮಿ ಪನ್ಪಿನಾರ್ ಪನೊಂದುಲ್ಲೆರ್ ಅಂದೆ ಇತ್ತೇರು ಬಾಂಬೆಡುಲ್ಲರೆ ಎಂದ ಅಂಚನೆತೆ ಊರು ಪಂಡಾಗ ನಮ್ಮ ಏತು ವರ್ಷ ಊರು ಡಿಪ್ಪುವ ಬೊಕ್ಕ ವಾರಾನೆ ಬುಡ್ದು ಪೋಪ ಮದುಮೆ ಜಾಬು ಐಕ್ ನೆಕ್ಕನ್ ಪೋಪ ಬೊಕ್ಕ ಎನ್ನೋಡು ವ್ಲಾಗ್ದ ಮುಖಾಂತರನೇ ತೂವಡ ಹಾಪುಂಡು ಎನ್ನ ಯಾನು ಅವೇನೇ ಮೈಂಡ್ ಹಿಡ್ದಿದ್ದು ಕೆಲವು ವ್ಲಾಗ್ ಮಲ್ಪೋಣು ಡೈಲಿ ಬೇಸಿಸ್ ಇಟ್ಟು ತೂವಡ ತಿಕ್ಕು ಜೊತೆ ಪಕ್ಕೋ ಸದ್ಯೋಗ ಈಕ್ಲ ಪೋರೆ ಎನ್ನ ಚಾನ್ಸ್ ಬರು ಎನ್ನ ಹಸ್ಬೆಂಡ್ ಏನಲ್ಲಿ ಎತ್ತಂಪೋವೇರು ಗುಜರಾತ್ಗೆ ಅದಾಗ ಎಂಗ್ಲೆ ಎನ್ನು ಕುಲ್ಲೊಂದವಳು ಊರುನು ಈಗ ಏತ್ ಆಪುಣತೆ ಏನು ಕ್ಯಾಪ್ಚರ್ ಮಲ್ತೊಂದಲ್ಲ ಊರ್ದ ಪೂರ ನೇಚರ್ ಸೀನರಿ ಇಲ್ಲು ನಹಾಯಿ ಪುಚ್ಚೆ ಪೆತ್ತ ಅವು ಒಂದು ಪಂದು ಬೊಕ್ಕ ಅವಳು ಪೋದಿ ಏನೋಡೆ ಆಪುಂಡು ಐಕೆ ಏತ್ ಸಮಯ ಉಲ್ಲ ನಮ್ಮ ಆದ ಸಮಯನ ಎಂಜಾಯ್ ಮಲ್ಪೋಡು ತೂಕದಾದಂದು ಗುಜರಾತ್ ಎಂಕ್ಲ ಪೋರೆಂಡು ಯಾಪದಾದಂಗೆ ಗೊತ್ತಜಿ ಬಾಲೆಲ್ಲೈತೆ ಕಿನ್ನೆಲ್ಲೈತೆ ಯಾರೆಲ್ಲ ಬ್ಯುಸಿ ಇಲ್ಲೇರು ಮಸ್ತ್ ನಾನು ಒರ್ತಿ ಆಪೇಡೆ ಪೋಯಾಡ ಆ ಜಾಬ್ ಬಂದು ಕಾಂಡಿಡ್ ಬೈಮುಟ್ಟ ಜಾಬ್ ದೊಲೆಪೇರಿ ಅವಲ್ಲ ಮಸ್ತ್ ಲೇಟ್ ಆಪುಣರೆ ಬರ್ನಾಗ ಜಾಬ್ದು ಈಕೆ ದಾದಾಪುಂಡು ತೂವೋಡು ಅಂಚ ನಿಮ್ಮ ಊರು ನಾ ಕಾರ್ಕಳಪಳ್ಳಿ ಪಂದು ಎಂಕಲ್ನ ಊರು ಎನಿ ಬ್ಯಾಂಗ್ಳೂರು ಅಶೋಕ್ ಪನ್ಪಿನಾರು ಏನೊಂದಿಲ್ಲ ಹೆಂಗೆ ಅರ್ಥ ಇಜಿ ರೋಡ್ ಸೈಡ್ ಮಾರುವೆ ಅಂಚ ಪನ್ನೊಂದುಲ್ಲೆರೆ ಸುಜಾತ ಪನ್ಪಿನಾರು ಏನೇ ರೋಡ್ ಸೈಡ್ ಓಕೆ ಮಾತಾರೇಗ್ಲ ಅಂಚಂಡ ತಿಕ್ಕೊನಿಗ್ಲಿಗೆ ನಾನು ಬೇಗನೆ ಕೊಡಂಜಿ ಹೊಸ ವ್ಲಾಗ್ ನಂಜಿ ಲೈವ್ ದೊಟ್ಟಗು ಅದನ್ನಟ್ಟ ನಿಗುಲ್ನ ಕೆಲಸ ಮಲ್ಪಲೆ ಬ್ಯುಸಿ ಪೋರು ನನ್ನ ಅಟೀಲು ಅವು ಒಂದು ಬಂದು ನಿಗ್ಲೆಲ್ಲ ಕೆಲಸಪ್ಪು ಎಲ್ಲ ಪೋಪೆ ಹೋದು ಎನ್ನ ಕೆಲಸ ಎತ್ತಿ ನಾನು ಮುಗಿಪ್ಪೆ ಆ ಒಂಚಂಡ ಮಾತಾರೇಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.